For more Kambala updates, please subscribe to the channel. Guttu ರಚನಾ ನಾಯ್ಕರ್ನ ಮುಖ್ಯ ಅತಿಥಿಗಳಾಗಿ ನಾವೆರ್ದ ಮಲ್ಲ ಚಾನ್ಸ್ ದೆರ್ಲು ನಾರಿಯ ಈ ಭಾಗದ ನಡಿಗುತ್ತು ಜನಪ್ರಿಯ ನಾಯಕರು ಹಾಗೂ ವಿಧಾನ ಪರಿಷತ್ನ 11:74. ಅಧ್ಯಕ್ಷರಾದ ಯು ಟಿ ಖಾದರ್ ಅವರು, ಯುವ ಮಜೆ ಕಲ್ಯಾಣಿ ರಮೇಶ್ ಪೂಜಾರನ ನಾವೆರ್ದ ಮಲ್ಲ ಚಾನ್ಸ್ ದೆರ್ಲು. ಜೈ ತುಳುನಾಡ್ ಕಕ್ಕಬದ ಪುನ್ಕದಡಿ ರೆಹಾನ್ಸ್ ಭಂಡಾರನ ರಡ್ನ ನಂಬರ್ 12:41. ರಮಣತ್ರ. ಮಾಂಕು ಭಂಡಾರನ ನಾವೆರ್ದ ಮಲ್ಲ ಚಾನ್ಸ್ ದೆರ್ಲು 12:27. ಮಾಣಿ ನಾಗರಾಜ್ ಶೆಟ್ಟಿನ ನಾವೆರ್ದ ಮಲ್ಲ ಒಂಜಿನ ನಂಬರ್ದ ಮಾಣಿ ಎ 11:83. ಇನ್ನೊಂದು ನಿಲಯ ಶೇಖರ್ ಎ ಶೆಟ್ಟನ ಒಂಜಿನ ನಂಬರ್ದ ಚಾನ್ಸ್ ದೆರ್ಲು ಬಾಳ ಎ 11:39. ಬಂಗ್ಯಾರನ ಪ್ರೀತಿದ ನಾಯಕರೇ, ನಾವೆರ್ದ ಮಲ್ಲ ಸನ್ಮಾನ್ಯ ಚಾನ್ಸ್ ಇರ್ಲು. ಯು ಟಿ ಖಾದರ್ ಬಂಟ್ವಾಳ ಬಲ್ತಿ ಸೇವೆಗೆ ಬೆಂಗಳೂರು ವಿಶ್ವವಿದ್ಯಾಲಯ ಮಣಿಹಳ್ಳ 2022 13:22. ಬಂಟ್ವಾಳ ದರ್ಬಮನೆ ಅಚ್ಯುತ ಕೃಷ್ಣ ಪೂಜಾರನ ನಾರದ ಮಲ್ಲ ಚಾನ್ಸ್ ತರಲು ಮೂರು ರೊಕ್ಕ ಬರದಪ್ಪನ. ಎಲ್ಲ ನಮ್ಮ ಬಂಟ್ವಾಳ ದರ್ಬಮನೆ ಅಚ್ಯುತ ಕೃಷ್ಣ ಪೂಜಾರನ ಈ ನಾವೆರ್ದ ಮಲ್ಲ ಕಮಲವನ್ನು ಚಾನ್ಸ್ ದೆರ್ಲು ಅತ್ಯಂತ ಅಚ್ಚುಕಟ್ಟಾಗಿ ಏರ್ಪಾಡು ಮಾಡಲಿಕ್ಕೆ 12:21. ಕಾರಣಕರ್ತರಾಗಿರುವಂತ ಈ ತೇಜಣ್ಣ ಶೆಟ್ಟರ್ನ ನಾರದ ಮಲ್ಲ ಚಾನ್ಸ್ ತರಲು. ಬಂಟ್ವಾಳ ಕಮಲೋತ್ಸವದಲ್ಲಿ ಕಕ್ಕೆಪದ ಇವತ್ತು ಕಲೆತ್ಯಾರು ಭಾಗವಹಿಸ್ಲಿಕ್ಕೆ. ದೇಜಣ್ಣ ಬಹುಶಃ ಶೆಟ್ಟನ ಸಂಜೆ ಹೊತ್ತು ಬರಬೇಕಿದ್ರು ಕೂಡ ಉಪವಾಸದ ಸಂದರ್ಭದ ನಾವೆರ್ದ ಮಲ್ಲ ಚಾನ್ಸ್ ಯಾವ ದೆರ್ಲು ಸಂದರ್ಭದಲ್ಲಿ ಕಕ್ಕೆಪದವು ಬಹುಶಃ ಬರ್ಲಿಕ್ಕೆ ಕಲೆತ್ಯಾರು ಆಗದಿದ್ದಂತ ಸಂದರ್ಭದಲ್ಲಿ ಹನ್ನೆರಡು ಮೊದಲೇ ಐವತ್ತ ಬಹುಶಃ ಏಳು. ಬಂದು ಅಭಿನಂದನೆ ಶುಭ ರಾಜೇಶ್ ಸಲ್ಲಿಸಲಿಕ್ಕೆ ಶೆಟ್ಟರ್ನ ನಾನು ಇವತ್ತು ಬಯಸ್ತೇನೆ. ನಾವೆರ್ದ ಮಲ್ಲ ಯಾಕಂತ ಚಾನ್ಸ್ ಹೇಳಿದ್ರೆ ದೆರ್ಲು ಇದು ಬರೇ ಒಂದು ಬಂಟ್ವಾಳದ ಬಂಟ್ವಾಳ ಉತ್ಸವದಲ್ಲಿ ಅಥವಾ ಬಂಟ್ವಾಳದ ಕಂಬಳೋತ್ಸವದಲ್ಲಿ ಹನ್ನೆರಡು ಮೂರು ರೂಪಾಯಿ ನಲವತ್ತ ಕಂಬಳ ಮೂರು. ಮಾತ್ರ ಅಲ್ಲ ಹೆಚ್ಚಿಸುವಂತದ್ದು. ಕೂರಿಯಾಳ ಬಹುಶಃ ನಾವು ಕಂಬಳವನ್ನು ನಾವು ಆಚರಣೆ ಮಾಡೋದು ಮಾತ್ರ ಅಲ್ಲ, ಲವೀನ ಅರುಣ್ ಈ ಡಿಸೋಜರ್ನ ಕಂಬಳವನ್ನು ನಮ್ಮ ನಾವೆರ್ದ ಪರಿಚಯ ಮಲ್ಲ ಇಲ್ಲದವರಿಗೆ ಇದನ್ನು ಚಾನ್ಸ್ ಪರಿಚಯ ದೆರ್ಲು ಮಾಡಿಕೊಳ್ಳುವ ಒಂದು ದೊಡ್ಡ ಮಟ್ಟದ ಹನ್ನೊಂದು ಕೆಲಸ ಇವತ್ತು ಎಪ್ಪತ್ತ ಆಗಲೇಬೇಕಾಗ್ತದೆ. ಏಳು. ಇವತ್ತು ವರ್ಷದ ಇಷ್ಟು ದಿವಸದಲ್ಲಿ ಬೋಳದ ಗುತ್ತು ಸಿ ಬರ ಸತೀಶ್ 25 ಶೆಟ್ಟರ್ನ ದಿವಸ ಮಾತ್ರ ಕಂಬಳ ನಡೆಯುವಂತದ್ದು. ನಾವೆರ್ದ ಮಲ್ಲ ಮೂಜನೇ ನಂಬರ್ದ ಆ ಒಂದು ದಿವಸ ಬೋಳದ ಕಂಬಳ ಗುತ್ತು ನಡೆಯುವಂತ ಸಿ. ಸಂದರ್ಭದಲ್ಲಿ ಹನ್ನೆರಡು ಆ ನಲವತ್ತ ಕೋಣಗಳಿಗೆ ಒಂದು ಎಂಟು. ಪ್ರೀತಿಯಿಂದ ಅದು ಕಂಬಳ ಅವಕಾಶ ಮಾಳ. ಆಗಲಿ ಅಂತ ಹೇಳಿಕೊಳ್ತಾ ನಿಮ್ಗೆಲ್ಲರಿಗೂ ಆನಂದ ನನ್ನ ನಿಲಯ. ಪ್ರೀತಿಪೂರ್ವಕ ಅಭಿನಂದನೆ ಶುಭಾಶಯ ಶೇಖರ್ ಸಲ್ಲಿಸಿಕೊಂಡು ಶೆಟ್ಟರ್ ನರಡ ನಂಬರ್ದ ಮತ್ತೊಮ್ಮೆ ಬಿ ಚಾನ್ಸ್. ರಮಣತ್ರಯವರಿಗೆ, P U C ಮಾಳ ರೋಸಗಸ್ಗೆ, ಆನಂದ ಚಂದ್ರಪ್ರಕಾಶ್ ನಿಲಯ. ಶೆಟ್ಟರ್ ಅವರಿಗೆ, ಬಿ. ಪದ್ಮಶೇಖರ್ ಜೈನ್ ಅವರಿಗೆ, ಹನ್ನೊಂದು ಬೇಬಿ ಕುಂದರ್ ಅವರಿಗೆ, ತೊಂಬತ್ತ ಒಂದು. ಚಂದ್ರಸ್ ಅವರಿಗೆ. ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ ನಾವೆರ್ದ ಮಲ್ಲ ಚಾನ್ಸ್ ದೇರ್ಲು ಉಡುಪಿ ಕೊರಂಕ್ರಪಾಡಿ 12:52. ಚಾನ್ಸ್ ತರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾವೆರ್ದ ಮಲ್ಲ ಎರಡು ನಂಬರ್ದ ಚಾನ್ಸ್ ದೇರ್ಲು ಬೋಳದ ಗುತ್ತು ಬಿ 12:02. ಈಶ್ವರ ಸಾಲೆ ನಾರದ ಮಲ್ಲ ಚಾನ್ಸ್ ತರಲು. ಜೈ ತುಳುನಾಡು ಕಕ್ಕಪದ ಪುಣ್ಕೆದಡಿ ಬಿ. 11:56. ಮೂಡೂರು ಕರೆತೇರ್ನ ಬನ್ನ ಕೃಷ್ಣಾಪುರ ನಡುಮನೆ. ಕೃಷ್ಣಾಪುರ ನಡುಮನೆ 12:38. ಕರಿಂಕ ಅನಂತಾಡಿ ರಶ್ಮಿ ಚೇತನ್ ರೈಕಲ್ನ ಒಂದನೇ ನಂಬರ್ದ ನಾರದ ಮಲ್ಲ ಚಾನ್ಸ್ ತರಲು. ಅವರನ್ನು ಕೂಡ ಕರಿಂಕ ಅತ್ಯಂತ ವೇದಿಕೆಗೆ ಸ್ವಾಗತ. ಹಲೋ. ಓ ಪಂತೆ ಸುಮಾರು ಬೇಲೆ ಅವನು ಅಂಚ ನಂಬರ್ ಆನಂದ್. 12:15. ಅಭಿಮಾನವನ್ನ ಸತೀಶ್ ಇಟ್ಟುಕೊಂಡು ಶೆಟ್ಟರ್ನ ಕಾರ್ಯಕ್ರಮಕ್ಕೆ ನಾವೆರ್ದ ಮಲ್ಲ ಕಾರ್ಯಕ್ರಮಕ್ಕೆ ಒಂದು ಆಗಮಿಸಿದ್ದಾರೆ. ನಂಬರ್ದ ಚಾನ್ಸ್ ದೇರ್ಲು ಬೋಳದ ಗುತ್ತು ಅರಣ್ಯ ಇಲಾಖೆಯ ಎ. ಹಿರಿಯ ಅಧಿಕಾರಿಗಳು 13:14. ಎಸಿಎಫ್ ಶ್ರೀ ಪುಣ್ಕೆದಡಿ ರೆಹಾನ್ಸ್ ಭಂಡಾರನ ಒಂದನೇ ನಂಬರ್ದ ನಾರದ ಮಲ್ಲ ಚಾನ್ಸ್ ತರಲು. ಜೈ ತುಳುನಾಡ್ ಕಕ್ಕೆಪದವು ಪುಣ್ಕೆದಡಿ ರೆಹಾನ್ಸ್ ಭಂಡಾರನ ಒಂದನೇ ನಂಬರ್ದ ಚಾನ್ಸ್ ತರಲು ಪಡೂರ್ ಕರೆಕ್ಟ್ ಬರಂದೊಪ್ಪನ ಜೈ ತುಳುನಾಡು ಎ 11:59.